ಬಂಡ್ರೋ. ಕೆಲಸ ಮಾಡ್ರು ಯಾಕೆ? ಕೆಲಸ ಮಾಡ್ರೋ, ದುಡೀರೋ. ಅಮ್ಮ, ಚಮಚ ತಕ್ಕಿ ದತ್ತಕ್ಕೆ ಚಮಚನಲ್ಲಿ ಎಂತಿನ ಆಪರೇಷನ್ ಹೋಯ್ತು, ಗ್ಲೌಸ್ ಮಾತಾಡೋದು ಅಲ್ಲ. ಫೈಂಟ್ ಮಾತ್ರ ಕೈಟಾರೆ ಬಲ್ಲಿಯಾ ಅಂಚ ಎಕಡೋರಿ ಬತ್ತೀರು ದನಿ ದಂಬೆ ಮಾಡ್ದು ಹರಿರಪ್ಪ ಕಾಲ್ ಬತ್ತಾನೆ. ಅವಳೊಂದು ದಂಬೆ ಆಡ್ರು ಅಂಚ ಅವ್ಲು ಅಡೆ ಹೋಯಿರು. Deton, deton. Ang kain natin. Taas, barpila ka malbili. Hi guys, welcome to Manish Shetty vlogs. ಇನಿ ಎಂಕಲ್ ಇಲ್ಲಡೆ ಶೀಟ್ ವಾಡ್ರೆ ಬರೊಂದುಲ್ಲೆರ್. ವಿಷಯದ ಪನ್ನಗ ಬರ್ಸೊಗು ಶೀಟ್ ರಾಟದ ಒಂಜಿ ಸೈಡ್ದ ಪೋದಿತ್ತನು, ಅಂಚ ಬರೊಂದುಲ್ಲೆರ್. ಸುಧಾಮ ಆ್ಯಂಡ್ ಟೀಮ್ ದಕುಲು ಏರ್ ಮಾತ ಬರ್ಪೆರ್ ಬಲ್ತುದರ್ಕ. ತಿಂಡಿ ಒಂಜಿ ಕಂತು ಕೊರ್ತೆ ಮಾರ್ರೆ. ಕಜಿ ಕಜಿ ದಾದೆವಾ. ಪೂರಿ ಕಂತು ಕೊರ್ತೆ. ಹಾಂ, ಕೋರಿ ಅಲ್ಲ, ಪೂರಿ ಓಲ್ ಕೊರ್ಪೇರು. ಒಂಜರೆ ಕೆಜಿ ಕನದ ಮಾರೆ ಅವು ಎಂಕ್ ಒಪ್ಪುದು ವರ್ನೆ. ಬೇ ದಾದೆ ಉಪ್ಪು ಬಿಸಾಲಿಡು ತೂಪಿನ ಅದು ಕೈ ಇಲ್ಲ. ಆಯ್ ಕಬಾಬ್ ನಾನು ತನ್ನು ಇಂದ ಈ ಕಟ್ಟು ಮಲ್ತ ದಾಯ ಕೂಡ ಜಾಯಿಂಟ್ ಮಲ್ತೀನಿ ಅವೇ ಆಯ್ತು ಆತ. ಬಂಡ್ರೋ. ಕೆಲಸ ಮಾಡ್ರು ಯಾಕೆ? ಕೆಲಸ ಮಾಡ್ರೋ, ದುಡೀರೋ. ಯಾಕ್ರೋ ಮನೆಯಲ್ಲಿ ಕೂತು ಕೂತು ಸೋಂಬೇರಿಗಳಾಗಿದ್ದೀರಿ? ಯಾಂಡ ಅಡ್ಡದಿಲ್ಲ, ಅಡ್ಡದಿಲ್ಲ, ಕಟ್ ಮಾಡ್ತಾನ ಪೂರ ಕಟ್ಟಿಂಗ್. ನನ್ನ ಫೋನ್ ಒಂದು ಏನ ಐದು ಮೂಜೆ ಐಕ್ ಹಾಕೋದು, ಐಕ್ ಹಾಕೋದು ನೆಕ್. ಅಲ್ಲ, ನೆಟ ಮಣ್ಣು ಬಾರ್ದು. ಐಕ್ ಐಕ್ ನೆಕ್ಕಾಜೆಕ್ ಅತ್ತೆ ನೆಕ್ಕಾಜೆಕ್ ಬುಕ್ಕ ಅದೇ ಅದೇ ಏನ ಆಜಿ ಬರ್ಲಿಲ್ಲ. ಟೊಪ್ಪಿ ಕೊರ್ನೇಟ. ಇಂದುವಾ ಇಂದುವಾ ತುಲ ಗುಂಡಿ ದೆಪ್ಪರ ಸರಿ ಬರ್ಪುಜಲ ಮಂಗಲ ಸೋಲ ಪಾಪುರ ಬಂಟಿಂಗ್ ಸುವರ್ಣ ಗುಂಡಿ. ಕಟ್ವಾಲ್ಪೋ. ಒಟ್ಟಿಗೆ ನಾನು ಆಗಲಿಲ್ಲ. ಪಾದೆ ಪಾದೆ ಪಾದೆ, ಒಂಚೂರು ನೀರು ತಿಕ್ಕಾರೆ. ಪಾದೆ ಪಾದೆ ಪಾದೆ. ಸ್ವಲ್ಪ ಸ್ವಲ್ಪ ಹಂಚಿಕೊಂಡು ಚೂರು ಹಂಚಿ. ನೀರು ಕಟ್ಟೋಣ, ನೀರು ಸಹ. ಬರ್ರೆಗ. ಹೂಂಡು ಪಾದೆ ಒಂತೋಡ ಪಾದೆ. ಪಾಡು ಪಾಡು ಗೋಬು ನನಗ ಒಂಜಿ ಈತ್ ಪಾಡು. ನಿನ್ನ ಕೈ ಬೋರೇನ, ಕಂಬ ಬೋರೇನ. ಮೈ ಬಿಡ. ಬರ್ಲೆ. ಹಾಂ. ಎಂಕಲ್ನ ಎಂಕ್ ಏಲಾರು ಫೀಟ್ ಗುಂಡಿದೆ ಪರೇತಾರಲ್ಪ ಕಂಬದ ಅಂಚ. ಅವು ಕಂಬದ ಗುಂಡಿದೆತ್ತದು ಇದ ಕಂತದ ಮೊಕಲ ಮೈನ್ ವೈದ್ಯರು ಆರು ಅಕ್ಲು ಅಲ್ಲಿ ಎರಡು ಜನ ಇರಾ? ಜೋ ಜೋಗರ್ದತ್ತಲ್ಲ ಮಿತ್ತು ಗುಡ್ಡೆ ಇರ್ದಿಯ ಪುನೀತಕಲ್ಲ ಟೂ ಬಿ ಎಚ್ ಕೆಂಡದ. ಅಮ್ಮ, ಚಮಚ ತಕ್ಕಿ ದತ್ತಕ್ಕೆ ಚಮಚನಲ್ಲಿ. ಓ ಅಮ್ಮನ ಕೃಷಿ ಉಂಡು ಮಾರೆ ಅವಳು, ನಾನು ಅಲ್ಲಿ ದೊಂಕೊರ್ಚಿ. ಅವಳೊಂದು ಗಾರ್ಡನ್. ಆ ನೀರು ದೇಪ ಬೊಡ ಅತ್ತ ಅತ್ತ ಐಟು ಬರ್ಪುಜಿ ನೀರು. ನೀ ಕೈತೇನೆ ನೀರು ದೆಪ್ಪೊಡಿ ನಿಕ್ಕಿದ ಒಟ್ಟಾಸಿ ನೀರು ಫುಲ್ ಆಡ. ನೀರು ಬಂದ, ನೀರು ಪೋಯ್ತಾ ಎಸ್ಟೇಟ್ ಮೂಲೊಂಜಿ ಕೃಷಿಯ. ಸರ್, ನಿಕ್ಲು ಕೋಡೆ ಬರುವಂತ ಡ್ರಮ್ ನಿಕ್ ಡ್ರಮ್ ನೀರು ಉಂಡಿ ಅವಳು. ಓಯ್ ಅಲೋ, ರೈಟ್, ಅದು ಬರ್ಚಿ ಎಡ್ಡೆ ಬನ್ನಿ ದೆಪ್ಪೊರ್ಚಿ ಇನ್ನೊಂದು ಪನ್ನಿ ಮಾತ್ರ ಯಾನ ಬೊಕ ಕಾವೂರುಡು ಬೇಲೆ ಪೋನಾಗ ಅವ್ಳು ಕುಲೊಂದು ಆಕರ್ ಇತ್ತೇನೆ. ಇತ್ತೆ ಅಪ್ಡೇಟ್ ಆತನಿಗೆ ಆಯ್ನೆ ಬಂಡಿ ಪಂಡ ಇಂಚ ಉಂತೊಂದು ಪಂಡ ನೆಕ್ ಸುಮಾರು ಪೋಪುಂಡು ಪೈಂಟ್. ಅಕುಲು ಮಾತ್ರ ಎರಡ ಏಳು ಡಬ್ಬೆ ಕಂಡ್ರೆ ಅಂತೀರ ಅತ್ತೆ. ಯಾನ್ ಅಂಚಿನ ಹಾಂ ಹಾಂ ಎಂಚಿನ ಆಪರೇಷನ್ ಹೋಯ್ತು, ಗ್ಲೌಸ್ ಮಾತಾಡೋದು ಅಲ್ಲ. ಪೈಂಟ್ ಮಾತ್ರ ಕೈಟಾರೆ ಬಲ್ಲಿಯಾ. ಹಾಂ ಹಾಂ ಅಂದು ಇಜ್ಜಿ ಅವು ಇಜ್ಜಿ ಅವು ಇಜ್ಜಿ. ಹೋಲ್ ಆ ವಾಟ್ರ್ ಅಲ್ಲಿ ಪೊಪ್ಪನ ಇತ್ತಿಜ್ಜಿ ಯಾರು ತುಂಬ ತಗೋತೀನಿ ಬೆಲೆ. ಆತುಲ ಉಲೈ ವರ್ಪಣದ ಕಂಬ ಆತುಲೈ ವರ್ಪಣದ. ಹಾಂ, ಸೀಟ್ ಅಡೆ ಮುಟ್ಟ ಮಾತ್ರ ಅರ್ಪಣದ. ಹಾಂ, ಅವು ನೋಡಿ ಮೇಸ್ತಿ ತೂಪೇರು ಲಾಗ್. ದಾದಾದ ಬರೋದಿಲ್ಲ ಕಂಬದ ಬಗ್ಗೆ. ಸುಧಾಮಣ್ಣ ತೂಲೆ ಮೇ ಮೂಲು ತೂಲೆ ಐದಾಲು ವೇಲೆ ಅಂತ ಕರೆಕ್ಟ್ ಲಾಗಿನಿ ತೂಲೆ. ಏಳು ಪಾಂಟ ಬರಿ ಏಳು. ಹಾ? ಕಂಬ ಆಸು ಕಂಬ ಕರ್ತಿಯಲ್ಲ ಕಮ್ಮನ್. ಒಂದು ಚೂರು ಆತು ಗುಂಡಿದೆ ಇದು ಉಂಟು ಕಲ್ಪೊಡು. ಅವ ಅವು ದಿತ್ತಿಲ್ಲ ಸೋನ್ ಟೈಪ್ ನಮಕ್ ಉರ್ಪರೆ. ಏ. ಮೇರು ದಂಬೆದಾರ್ ಒಯ್ದಿರು ದಂಬೆದಾರ್ ಏರಿಯಾ. ದಿನೇಶ್ ದಂಬೆದಾರ್. ಈಗ ಮರಲೆ ಈಗ ಸಮಯಕ್ಕೆ ಏನ್ರ ದಿಕ್ಕು ಈ ಅಂತ. ಕ್ಲೋಸ್ ಅವು ಇತ್ತದೆ ನೀವು ಅವತ್ತತ್ತು ಅವು ದಂಬೆದಾರ್ ಊರ್ದ ಪುದಾರು. ಸರ್ವಿಸ್ ಬಂದ ಇಂಚ. ಹಾಂ. ಕಾಂಡ. ಮೊಕ್ಕಳು ತಿರ್ಸಿದ ಪನಗ ಕೋಡೆ ಮೊಕಲ್ನ ದಂಬೆ ಉರಿದಿತ್ತನು ಅಂಚ ಎಕಡೆ ಬತ್ತೀರು ದನಿ ದಂಬೆ ಆಡ್ದು ಹರಿರಪ್ಪ ಕಾಲ್ ಬತ್ತನ ಅವಲೊಂದು ದಂಬೆ ಆಡ್ರು ಅಂಚ ಅವ್ಲು ಅಡೆ ಹೋಯಿರು. ಇತ್ತೆ ಇತ್ತೆ ಪೂರ ಕುಲ್ಲ ಯಾಕವನಿಲ್ಲ ನೀರು ಆಮಿಡು ಮೇಲೆ they ಒಂದು ಎತ್ತರ ಆತನಿಗೆ 5 ಮೇಟ್. ಅಂದ ಅವೇ ಬನ್ನೆ ನಿನ್ನ ಮುರಣೆ ಒಂತಿಜೆ ಕೋಡನೆ ಒಂತಿಜೆ ನಾನು. ಅದಿತ್ತೆ ದಾದ. ದಾಲ ಒಂದು ಪ್ಲಸ್ ಹೆಚ್ಚಿ ಆಮೆ ಕೊರ್ಬನ ತಿರ್ಗಾದ ಡ್ರಾಪ್. ಸ್ವಲ್ಪ ಎತ್ತರ ಆತನಿಗೆ. ಅವು ದುಂಪಾರ್ದನ ಶೀಟ್ ಅತೆ. ಅಂದು ಇತ್ತೆ. ಎತ್ತರ ಓಲಾತನಿಗೆ ಓಲಾತನಿಗೆ ಮನುಷ್ಯ ಎತ್ತರ. ಆಮೇಲೆ ಎತ್ತರ ಆತು ನೀನು ತಿಗಲೆ. ನೀರಿನ ಚಪ್ಪುಡ ತಿರ್ತು ಬರಡೆ. ದೋಕ ಅಂಚೆಗೆ ಹೋಗ್ತೆ ನೀರು. ಹೋಗುಣ ಅಂಚಿ ಹೋಗುಣ. ಅಂಚಿ ಪೋಪುನಿ ಅದು ಡೌನ್ ಉಂಡು ಒಂದು. ಆಂಡ್ ಫೈನಲಿ ಅಂಜಿ ದಂಬೆಗುಲ್ಲ ಒಂದುಲ್ಲೇರು ಕಾಂಡೆ ಬೈದೆ ಸಾರಿಗೆ ಬೈದ್ಲಾಕ ಅಂಡ ಆಯ್ನ ಅವು ಹಿಂಗೆ ಖುಷಿ ಅಣ್ಣ ಆಯ್ನ ಒಂಜಿ ಬೇಲೆ ಪೋನಗುಲ ಶಾಲೆ ಪೋಪಿನ ಒಂಜಿ ನೆಟ್ ಪೋಪೇದ ಅತ ಖುಷಿ ಅವು. ಪೂರ ಸಿದ್ಧ ಇಡುವಂತ ದಿಪ್ಪೆ. ಬೊಕ್ಕೊಂಜಿ ಕಾಂಡೆ ಮೀಪೆ ಅವು ಒಂಜಿ. ಮೀಪೆಂದು ಬಂಡೆ. ಮೀಪೆ ಗ್ಯಾ. ಗ್ಯಾಸ್ ಉದ್ದಿ. ಸುತ್ತ ಗುರಿ. ಸುತ್ತೇನೆ ಕಾರ್ದಾಡಿ ಸುತ್ತತ್ತೆ ನಿನ್ನ ಏ ಮೇಗ ಐದು ಜನ ಬೋಡಿ ಕಾರ್ದಲ್ಪ. ದಾದಾ ಅಂತಾಡಲು ವೀಡಿಯೋ ನೆಟ್ ದಾದಾ ಅಂತಾಡಲು ವೀಡಿಯೋ ಉಂಟು. ಫೈನಲಿ ಏ ಒಂದು ಮುಗಿತನ ಚುಕ್ಕಿದಿಕ್ಕ. ಮುಗಿತಾನ ಚಿ ಹಾಂ ಸ್ಪ್ರೈಟ್. ಸೈಡ್ ಬಿಡಿ ಸೈಡ್ ಬಿಡಿ ನೀರು ನೀರು. ಬನ ಪಿರಿಯುಂಡು ಪಿರಿಯುಂಡು ಪಿರಿಯುಂಡು. ಎಸ್ ಇನ್ನಿತ್ತ ಫೈನಲ್ ಆಂಡ್ ವೇದ್ ಇಂಜಿನಿಯರಿಂಗ್ ವರ್ಕ್ಸ್ ಅಂತಿಂತ ಅತ್ತಿ ಅನ್ ತೊಯ್ಫೋರ್ ಪನೋಡತ್ತೆ. ಲಾಸ್ಟ್ ಬೆಂಡ್ ಆತು. ಎಸ್ ಏರ್ಲೊಂಜಿ ಖಂಡಿತವಾದ್ಲ ಕಾಂಟ್ಯಾಕ್ಟ್ ಮಲ್ಪಲಿ. ವರ್ಕ್ ಮಾತ ಎಡ್ಡೆ ಉಂಡು ವರ್ಕ್ ಎಡ್ಡೆ ಉಂಡು. ಬೊಕ್ಕ ವರ್ಕರ್ಸ್ ಮಸ್ತ್ ಹ್ಯಾಪಿ ಉಲ್ಲೇರು ಫ್ಯಾಮಿಲಿ ಮಾತ ಫ್ರೆಂಡ್ಲಿ ಆದುಲ್ಲೇರು ಬೊಕ್ಕ ಪನ್ ಏತ್ ಹೊರ್ತು ಅಂತೀರು ಪಂಡ ಆಗ ಮನಸ್ಸೇಜಿ ಬೆದವನ ಅಂಚ. ಮನಸ್ಸು ಆಪುಜಿ ಮನಸ್ಸು ಆಂಡ. ಓಕೆ ಗೈಸ್ ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕ ಮಾತಾಡಿಗಳ ಬಾಯ್ ಬಾಯ್ ಅಲ್ಲವನು. ಏನೋ ಪರಂದಿಪ್ಪುನ ಪೂರ. ಕೋಡೆ ಬಂತ ಬಂದರು ಬಂದರು ಬಾವ ಬಂದರು. ವೇದ್ ಇಂಜಿನಿಯರಿಂಗ್ ವರ್ಕ್ಸ್ the ಧನ್ಯವಾದ. ಹಾಂ ಧನಿವನ್ನಾಗ ವಿದಾಡಿಯರು ಅಲ್ಲ ಸಾಲೆ. ಪಂಜು ಗುಳುಗುಳು. ಗುಲ್ಗುಲ್ ದಾನೆ ಅಂದೆ ಗುಲ್ಗುಲ್. ಸಾಧಾರಣ ಮೂಜಿ ವರ್ಷ ಇಂಚಿ ಪನ್ನೊಂದಿತ್ತೇನೆ ಫೈನಲಿ ಆಂಡ್. ಬಿನ್ನೆರಡು ಕಡ. ಹೌದು ದೀಲೆ ಐತೆ ದೀಲೆ ಪತ್ತೊಂದು ದೂರ ಬೋಪು. they suit case. Suit case ಹತ್ತು ಮಾರೆ. ಇದರಲ್ಲಿ ಗೈಸ್. ನನಗೆ ಕಾಸು ಕೇಳಿದ್ರೆ ಬರ್ತೀನದ. ಹಾಂ, ನನಗೆ ಕಾಸು ಬರ್ತೀನಿ. ಕಾಸು ತಿಕ್ಕು. ಈ ಪೋಯ್ ಅವಳು ಸೀಟ್ ವಾಟರ್ ಉಂಟು ಇಕ್ಕದೆ ಅದಕ್ಕೆ. Okay guys, bye.